ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 30/12/23. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಶುಭ ಕಾರ್ಯಡು ತಡ ಮಲ್ಪೊಡ್ಚಿ ತಮ್ಮ ಸಹೋದರ ಸಹೋದರಿಯರನ್ನು ಮೋಸ ಪೋಪುನೆರ್ದವರ ರಕ್ಷಣೆ ಮಲ್ಪುಲೆ. ಜ್ಞಾನದ ಧ್ವನಿ ಮಲ್ಪುಲೆ ತಮ್ಮ ಸಮಾನಾದ ಮಲ್ಪೊಡಾಪುಂಡು. ಪ್ರಶ್ನೆ: ವಾ ಪಾತೆರ್ದ ಅನಾರ್ಥ ಆಪುನೆರ್ದವರ ಭಾರತ ಕವಡೆದ ಸಮಾನಾದ ಬುರ್ತುಂಡು? ಉತ್ತರ: ಏರ್ ಗೀತೆದ ಸ್ವಾಮಿ ಪಂಡ ಭಗವಂತನ ಮರೆತುಪ್ಪುನನೆ ಮಾತೆರ್ದಲ ಮಲ್ಲ ಅನರ್ಥವಾದುಂಡು. ಗೀತಾ ಜ್ಞಾನೊರ್ದು ಜನ್ಮ ಪಡೆಯುನಂಚಿನ ಮಗಕ್ ಪಂಡ ಕೃಷ್ಣಗ್ ಸ್ವಾಮಿ ಪಂದ್ ಪನೊಡಾಪುಂಡು. ಈ ಒಂಜಿ ಅನರ್ಥದ ಕಾರಣ ಮಾತೆರ್ಲ ಬಾಬರ್ದು ವಿಮುಖಾದುಲ್ಲಿರು. ಭಾರತ ಕವಡೆದ ಸಮಾನಾದ ಬುರ್ತುಂಡು. ಇತ್ತೆನಿಕುಲು ಜೋಕುಲು ಬಾಬನ ಎದುರುಡು ಸತ್ಯ ಗೀತಾ ಜ್ಞಾನೊನು ಕೇನೊಂದುಲ್ಲರು. ವಾ ಗೀತಾ ಜ್ಞಾನೊರ್ದೆ ದೇವಿ ದೇವತಾ ಧರ್ಮ ಸ್ಥಾಪನೆ ಆಪುಂಡು. ನಿಕುಲು ಶ್ರೀಕೃಷ್ಣನ ಸಮಾನಪರು. ಗೀತೆ ಏರ್ ಈ ಮಾತ ಗೊಬ್ಬುನು ರಚನೆ ಮಲ್ತೆರು? ಓಂ ಶಾಂತಿ. ಎಂಕ್ಲೆಗ್ ಸ್ವರ್ಗಡು ಮಸ್ತ್ ಅಪರಮಪಾರ ಸುಖ ಇತ್ತುಂಡು ಪಂದ್ ಬ್ರಾಹ್ಮಣ ಕುಲಭೂಷಣ ಜೋಕುಲು ತೆರಿಯೊಂದೆರು. ಎಂಕುಲು ಮಸ್ತ್ ಖುಷಿರ್ದಿತ್ತ. ಎಂಕುಲು ಜೀವಾತ್ಮೆರು ಸ್ವರ್ಗಡು ಮಸ್ತ್ ಮಸ್ತಿಡ್ ಪಂಡ ಸುಖಟಿತ್ತ. ಕುಡದಾದಾಂಡ್ ಬಣ್ಣ ರೂಪದ ಮಾಯೆ ಬತ್ತುದು ಹಾಳು ಮಲ್ತುಂಡು. ವಿಕಾರದ ಕಾರಣೊಡ್ದೆ ಇಂದೆನ್ ನರಕ ಪಂದ್ ಪನೊಡಾಪುಂಡು. ಮಾತಲ ನರಕವಾದುಂಡು. ಇತ್ತೆ ವಾ ಭ್ರಮರಿದ ಉದಾಹರಣೆನ್ ಕೊರೊಡಾಪುಂಡು. ಭ್ರಮರಿ ಅಂಚನೆ ಬ್ರಾಹ್ಮಣಿ ರಡ್ಡ್ ಜಂತ ಕೆಲಸಲ ಒಂಜೇ ಆದುಂಡು. ಭ್ರಮರಿನ ಉದಾಹರಣೆ ನಿಕಲ್ನ ಮಿತ್ತ್ ಉಂಡು. ಭ್ರಮರಿ ಕೀಟನು ದೆತೊಂದು ಪೋಪುಂಡು. ಒಂಜಿ ಇಲ್ಲುನು ಮಲ್ತುದು ಐಟ್ ಕೀಟನು ದೀಪುಂಡು. ಇಂದುಲ ಸಹ ನರಕವಾದುಂಡು. ಮುಲ್ಪ ಮಾತೆರ್ಲ ಕೀಟಲಾದುಲ್ಲೆರ್. ಆಂಡ ಮಾತ ಕೀಟಲು ದೇವಿ ದೇವತಾ ಧರ್ಮದಕುಲತ್. ಒವ್ವೆ ಧರ್ಮದಕುಲಾದುಪ್ಪಡು ಮಾತೆರ್ಲ ಸಹ ನರಕವಾಸಿ ಕೀಟಲಾದುಲ್ಲೆರ್. ಇತ್ತೆ ದೇವಿ ದೇವತಾ ಧರ್ಮದ ಕೀಟಲು ಏರಾದುಲ್ಲೆರ್ ಇಂದು ಎಂಚ ತೆರಿಯರೆ ಸಾಧ್ಯ? ಮೊಕುಲು ಬ್ರಹ್ಮವಂಶಿ ಬ್ರಾಹ್ಮಣಿಯರು. ಏರ್ ಕುಲುದು ಭೂಂ ಭೂಂ ಮಲ್ಪೆರು. ಏರ್ ದೇವತಾ ಧರ್ಮದಕುಲಾದುಪ್ಪೆರೋ ಅಕುಲೇ ಒರಿಯರೆ ಸಾಧ್ಯ. ಏರ್ ಇಜ್ಜೋ ಅಕುಲು ಒರಿಯರೆ ಸಾಧ್ಯ ಇಜ್ಜಿ. ದಾಯೆ ಪಂಡ ಮಾತೆರ್ಲ ನರಕವಾಸಿಯಾದುಲ್ಲೆರ್. ಸನ್ಯಾಸಿಲು ಪನ್ಪೆರ್ ನರಕದ ಸುಖ ಕಾಗವಿಷ್ಟ ಸಮಾನಾದುಂಡು. ಅಕಲೆಗ್ ಸ್ವರ್ಗಡು ಅಪಾರವಾಯಿನ ಸುಖ ಉಪ್ಪುಂಡು ಪನ್ಪುನವು ತೆರಿದಿಜಿ. ಮುಲ್ಪ ಆಂಡಲ 5% ಸುಖ ಬೊಕ್ಕ 95% ದುಃಖ ಉಂಡು. ಇಂದೆನ್ ಏರ್ಲ ಸ್ವರ್ಗ ಪಂದ್ ಪನಿಯರೆ ಸಾಧ್ಯ ಇಜ್ಜಿ. ಸ್ವರ್ಗಡಂತೂ ದುಃಖದ ಪುದರೇ ಉಪ್ಪುಜಿ. ಮುಲ್ಪ ಮಸ್ತ್ ಶಾಸ್ತ್ರಗಳು ಮಸ್ತ್ ಧರ್ಮ ಅತ್ತಂಡ ಮಸ್ತ್ ಮತಕುಲಾದ್ ಬುಡ್ತುಂಡು. ಸ್ವರ್ಗಡಂತೂ ಒಂಜೇ ಅದ್ವೈತ ದೇವತಾ ಮತಕುಲು ಉಪ್ಪುಂಡು. ಒಂಜೇ ಧರ್ಮ ಉಪ್ಪುಂಡು. ನಿಕುಲು ಬ್ರಾಹ್ಮಣಿಯರ್ಲ ಭೂಂ ಭೂಂ ಮಲ್ಪರು. ಆ ಧರ್ಮದಕುಲಾದಿತ್ತೆರಡ ಅಕುಲು ಉಂತುದು ಬುಡ್ಪೆರು. ಮಸ್ತ್ ಪ್ರಕಾರದಕುಲುಲ್ಲೆರ್. ಕೆಲವರು ಪ್ರಕೃತಿನ ಒತ್ತೊನುವೆರು, ಕೆಲವರು ವಿಜ್ಞಾನನು, ಕೆಲವರು ಈ ಸೃಷ್ಟಿ ಕಲ್ಪನೆ ಮಾತ್ರವಾದುಂಡು ಪಂದ್ ಪನ್ಪೆರು. ಈ ರೀತಿದ ಪಾತೆರಲು ಮುಲ್ಪನೆ ನಡಪುಂಡು. ಸತ್ಯಯುಗೊಟು ನಡಪುಜಿ. ಬೇಹದ್ದುದ ಬಾಬಾ ಪ್ರಜಾಪಿತ ಬ್ರಹ್ಮನ ಮುಖ ಕಮಲೊರ್ದು ತನ್ನ ಜೋಕ್ಲೆಗ್ ಕುಳುದು ತೆರಿಪದು ಕೊರ್ಪೆರು. ನಿಕುಲು ಎನ್ನ ಕೈತಲ್ ಉಲ್ಲರ್. ಇತ್ತೆ ಎನ್ನ ಕೈತಲ್ ಬರೊಡಾಪುಂಡು. ಇಂದೆಟ್ ಶಾಸ್ತ್ರದ ಪಾತೆರಲು ಬರ್ಪುಜಿ. ಕ್ರೈಸ್ತ ಬೊಕ್ಕ ಬುದ್ಧ ಬರ್ಪೆರು. ಅಕುಲ ಸಹ ಬತ್ತುದು ತೆರಿಪೆರು. ಆ ಸಮಯಡು ಶಾಸ್ತ್ರದ ಪ್ರಶ್ನೆ ಬರ್ರೆ ಸಾಧ್ಯ ಇಜ್ಜಿ. ಕ್ರೈಸ್ತೆ ಬೈಬಲ್ನ್ ಓದೊಂದುಲ್ಲೆಂದಾನೆ. ಬೈಬಲ್ ಪ್ರಶ್ನೆನೇ ಬರ್ಪುಜಿ. ಬಾಬಾ ತೆರಿಪೆರು ಜೋಕ್ಲೆ ನಿಕುಲು ತಮ್ಮ ಸ್ಥಿತಿನ್ ತೂವೊನ್ಲೆ. ಮಾಯಾ ರಾವಣೆ ನಿಕುಲೆಗ್ ಎಂಚಿನ ಪರಿಸ್ಥಿತಿನ್ ಕನೈದೆ. ಎಂಕುಲು ಅಸುರಿ ರಾವಣ ಸಂಪ್ರದಾಯದಕುಲು ಪಂದುಲ ಸಹ ತೆರಿವೆರು. ರಾವಣನ ಪೊತ್ತವೆರ್ ಆಂಡ ಅಕುಲು ಆಯೆ ಪೊತುದು ಪೋಪುನನೇ ಇಜ್ಜಿ. ರಾವಣನ ಪೊತ್ತವನು ಏಪ ಕಡೆಯಾಪುಂಡು ಇಂದು ಮನುಷ್ಯರಿಗೆ ತೆರಿದಿಜ್ಜಿ. ನಿಕುಲು ಈಶ್ವರೀಯ ದೈವಿ ಸಂಪ್ರದಾಯದಕುಲಾದುಲ್ಲರು. ನಿಕುಲು ಎನ್ನ ಜೋಕುಲಾದುಲ್ಲರು. ನಿಕುಲು ಜೋಕುಲೆಗ್ ಕೂಡ ರಾಜಯೋಗನು ಕಲ್ಪದು ಕೊರ್ದು ಯಾನು ಬರ್ಪೆ. ಮಸ್ತ್ ಧರ್ಮಲುಂಡು. ಆಯ್ನೆರ್ದವರ ದೆಪ್ಪುನೆಟ್ಟು ಏತೊಂಜಿ ಪರಿಶ್ರಮ ಆಪುಂಡು. ಗೀತೆಲ ಸಹ ಒಲ್ಪೊರ್ದು ಬತ್ತುಂಡು. ಆದಿ ಸನಾತನ ಧರ್ಮದ ಲಕ್ಷಣಲು ಒಲ್ಪ ಪುಟ್ಟುಂಡು. ಒಯ್ನ್ ಋಷಿ ಮುನಿಕುಲು ಕುಳುದು ಮಲ್ತೆರು. ಐನ್ ಇಡೆ ಮುಟ್ಟಗಲ ಕೇನೊಂದು ಬೈದರು. ವೇದನು ಏರ್ ಪಂಡೆರ್. ವೇದದ ಅಪ್ಪ ಏರ್. ಗೀತೆದ ಭಗವಂತೆ ಯಾನಾದುಲ್ಲೆ ಪಂದ್ ಬಾಬಾ ತೆರಿಪೆರು. ಗೀತಾ ಮಾತೆಯರನ್ನು ಶಿವಬಾಬಾ ರಚನೆ ಮಲ್ತೆರು. ಆಯ್ನೆರ್ದವರ ಕೃಷ್ಣನ ಜನ್ಮ ಆಂಡ್. ಆಯನ ಜೊತೆ ರಾಧೆ ಇಂಚಿನಕುಲು ಬರ್ಪೆರು. ಮಾತೆರೆಗ್ಲ ಸುರುಕು ಬ್ರಾಹ್ಮಣರು ಬರ್ಪೆರು. ಎಂಕ್ಲೆಗ್ ಮಸ್ತ್ ಪ್ರೀತಿ ಪಾತ್ರ ಆಯಿನಕುಲು ಬಾಬಾದುಲ್ಲೆರ್ ಪಂದ್ ನಿಶ್ಚಯ ಉಂಡು. ಅರೆಗ್ ಮಾತೆರ್ಲ ಓ ಪರಮಪಿತ ಪರಮಾತ್ಮನ ದಯೆ ತೋಜಿಪಲೆ ಪಂದ್ ಲೆಪ್ಪುವೆರ್. ಭಕ್ತೆರ್ ಎಂಚ ದುಃಖೊರ್ದು ಬುಡ್ಪಾವುನೆ ಪಂದ್ ಬೊಬ್ಬೆ ಪಾಡುವೆರ್. ಒಂಜಿ ವೇಳೆ ಭಗವಂತೆ ಸರ್ವವ್ಯಾಪಿ ಆದಿತ್ತೆರ್ಡ ಕುಡ ಲೆಪ್ಪುನ ಪಾತೆರ ಇಪ್ಪುಜಿ. ಗೀತೆದ ಪಾತೆರ ಮುಖ್ಯವಾಯಿನಾದುಂಡು. ಏತೊಂಜಿ ಯಜ್ಞೊನು ರಚನೆ ಮಲ್ಪುವೆರ್. ಇತ್ತೆ ನಿಕುಲು ಇಂಚಿನ ಪಾಂಪ್ಲೆಂಟ್ ನ್ ಮುದ್ರಣ ಮಲ್ಪುಲೆ. ಇತ್ತೆ ಏತೊಂಜಿ ಅನರ್ಥವಾದುಂಡು. ಒಲ್ಪೊಲ್ಪ ತೂಂಡಲ ಗೀತೆನ್ ಬರೆಪೆರ್. ಗೀತೆನ್ ಏರ್ ರಚನೆ ಮಲ್ತೆರ್, ಏರ್ ಉಚ್ಚಾರಣೆ ಮಲ್ತೆರ್, ಏಪ ಪಂಡೆರ್, ಏರ್ ಮಲ್ತೆರ್ ಇಂದು ದಾಲ ಸಹ ತೆರಿಯೊಂದಿಜೆರ್. ಶ್ರೀ ಕೃಷ್ಣನ ಸಹ ಯಥಾರ್ಥ ಪರಿಚಯ ಇಜ್ಜಿ ಆತೆ. ಒಲ್ಪ ತೂಂಡಲ ಕೃಷ್ಣನೇ ಕೃಷ್ಣೆ ಉಲ್ಲೆ ಪಂದ್ ಪನ್ಪೆರ್. ರಾಧೆನ ಭಕ್ತೆರ್ ಒಲ್ಪ ತೂಂಡಲ ರಾಧೆನೇ ರಾಧೆ ಉಲ್ಲಲ್ ಪಂದ್ ಪನ್ಪೆರ್. ಒರಿ ನಿರಾಕಾರ ಪರಮಾತ್ಮ ಉಲ್ಲೆರ್ ಪಂದ್ ಪನ್ಪುನಂತು ಸರಿಯಾದುಂಡು. ಮಾತೆರೆಗ್ಲಾ ದಾಯೆಗ್ ಸರ್ವವ್ಯಾಪಿಯಾದ್ ಮಲ್ತುದೆರ್. ಗಣೇಶಗ್ ಲ ಸಹ ಸರ್ವವ್ಯಾಪಿ ಪಂದ್ ಪಂಡುದು ಬುಡ್ಪೆರ್. ಒಂಜೇ ಮಥುರಾ ನಗರಡ್ ಕೆಲವೆರ್ ಶ್ರೀ ಕೃಷ್ಣ ಸರ್ವವ್ಯಾಪಿ ಪಂದ್ ಕೆಲವೆರ್ ರಾಧೆ ಸರ್ವವ್ಯಾಪಿ ಪಂದ್ ಪಂಡುದು ಬುಡ್ಪೆರ್. ಏತೊಂಜಿ ಗೊಂದಲವಾದುಂಡು. ಒಂಜಿ ಮತ ನನೊಂಜೆತ ಜೊತೆ ಹೋಲಿಕೆ ಆಪುಜಿ. ಒಂಜೇ ಇಲ್ಲಲ್ ಬಾಬನ ಗುರು ಬೇತೆ ಉಪ್ಪುವೆರ್ ಪಂಡ ಅಪ್ಪ ಬೇತೆ ಉಪ್ಪುವೆರ್ ಗುರು ಬೇತೆ ಉಪ್ಪುವೆರ್. ಮಗನ ಗುರು ಬೇತೆ ಉಪ್ಪುವೆರ್. ವಾಸ್ತವಡ್ ವಾನಪ್ರಸ್ಥ ಸ್ಥಿತಿಟ್ ಉಪ್ಪುನಗ ಗುರುಕುಲೆನ್ ಮಲ್ತೊನುವೆರ್. ಬಾಬಾ ತೆರಿಪೆರ್ ಮೊಕಲ್ನ ವಾನಪ್ರಸ್ಥಿಡ್ ಯಾನ್ ಬರ್ಪೆ. ಪ್ರಪಂಚೊಡು ಏರ್ ಮಾತೆರ್ದಲ ಮಲ್ಲ ಗುರುವಾದುಪ್ಪೆರೋ ಅಕ್ಲೆಗ್ ಹೆಚ್ಚ ನಶೆ ಉಪ್ಪುಂಡು. ಆದಿದೇವಗ್ ಮಹಾವೀರ ಪಂದುಲ ಪುದರ್ನ್ ಕೊರೊಡಾಪುಂಡು. ಹನುಮಂತಗ್ಲಾ ಮಹಾವೀರ ಪಂದ್ ಪನ್ಪೆರ್. ಆಂಡ ಮಹಾವೀರೆರ್ ನಿಕುಲು ಶಕ್ತಿಯರಾದುಲ್ಲರ್. ದಿಲ್ವಾಡ ಮಂದಿರೊಡು ಶಕ್ತಿಯೆರೆಗ್ ಸಿಂಹದ ಮಿತ್ತ್ ಸವಾರಿನ್ ಮಲ್ಪುನ ರೀತಿ ತೋಜಿಪಾವೊಡಾಪುಂಡು. ಬೊಕ್ಕ ಪಾಂಡವೆರೆನ್ ಆನೆದ ಮಿತ್ತ್ ತೋಜಿಪವೆರ್. ಮಂದಿರಲ ಮಸ್ತ್ ಯುಕ್ತಿರ್ದ್ ರಚನೆ ಮಲ್ತುದುಂಡು. ನಿಕುಲ್ನನೇ ನೆನಪಾರ್ಥವಾದುಂಡು. ನಿಕಲ್ನ ಚಿತ್ರನ್ ಕೊರ್ರೆ ನಿಕುಲು ಆ ಸಮಯಡ್ ಉಪ್ಪುನನೇ ಇಜ್ಜಿ. ಮಂದಿರಲು ದ್ವಾಪರಡ್ದ್ ಕಟ್ಟೊಡಾಪುಂಡು. ಅಪಗ ನಿಕಲ್ನ ಚಿತ್ರಲು ಒಲ್ಪೊರ್ದು ಬರ್ಪುಂಡು. ಸರ್ವಿಸ್ ನ್ ನಿಕುಲು ಇತ್ತೆ ಮಲ್ತೊಂದುಲ್ಲರ್. ಪಾತೆರ ಮಾತಲ ಇತ್ತೆದಾದುಂಡು. ಅಕುಲು ಐರ್ದ್ ಬೊಕ್ಕ ಶಾಸ್ತ್ರನ್ ಮಲ್ಪುವೆರ್. ಒಂಜಿ ವೇಳೆ ಎಂಕುಲು ಗೀತೆದ ಪುದರ್ನ್ ದೆತೊನುಜಿ ಪಂದಿತ್ತುಂಡ ಇಂದು ಒವ್ವೋ ಪೊಸ ಧರ್ಮವಾದುಂಡು ಪಂದ್ ಮನುಷ್ಯರು ತೆರಿವೆರ್. ಏತೊಂಜಿ ಪರಿಶ್ರಮ ಉಂಡು. ಅಕುಲು ಈ ಪ್ರಪಂಚೊಡು ಕೇವಲ ಧರ್ಮದ ಸ್ಥಾಪನೆನ್ ಮಲ್ಪುವೆರ್. ನಿಕಲೆಗ್ ಪೊಸ ಪ್ರಪಂಚನ್ ಬಾಬಾ ತಯಾರು ಮಲ್ಪುವೆರ್. ಎನ್ನಂಚ ಕಾರ್ಯನ್ ಬೇತೆ ಏರ್ಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಪಂದ್ ಬಾಬಾ ಪನ್ಪೆರ್. ಮಾತಾ ಪತಿತೆರೆನ್ ಪಾವನಾದ್ ಮಲ್ಪೊಡಾಪುಂಡು. ಇತ್ತೆ ನಿಕುಲು ಜೋಕುಲೆಗ್ ಎಚ್ಚರಿಕೆನ್ ಕೊರೊಡಾಪುಂಡು. ಭಾರತಡ್ ಏತೊಂಜಿ ಅನರ್ಥವಾದ್ ಬುಡ್ತುಂಡು. ಆ ಕಾರಣೊರ್ದೇ ಕವಡೆದ ಸಮಾನಾದ್ ಬುಡ್ತುಂಡು. ಬಾಬಾ ಗೀತಾ ಮಾತೆದ ಮೂಲಕ ಕೃಷ್ಣಗ್ ಜನ್ಮನ್ ಕೊರ್ಪೆರ್. ಅಕುಲು ಕೂಡ ಕೃಷ್ಣನೇ ಗೀತೆದ ಸ್ವಾಮಿಯಾದ್ ಮಲ್ತ್ ಬುಡ್ತೆರ್. ಗೀತೆದ ಸ್ವಾಮಿ ಅಂತೂ ಶಿವಾದುಲ್ಲೆರ್. ಆರ್ ಗೀತೆರ್ದ್ ಕೃಷ್ಣಗ್ ಜನ್ಮನ್ ಕೊರಿಯೆರ್. ನಿಕುಲು ಮಾತೆರ್ಲ ಸಂಜೆಯಾದುಲ್ಲರ್. ತೆರಿಪಾವನಕುಲು ಒರಿ ಶಿವ ಬಾಬಾ ಆದುಲ್ಲೆರ್. ಪ್ರಾಚೀನ ದೇವಿ ದೇವತಾ ಧರ್ಮನ್ ರಚನೆ ಮಲ್ಪುನಕುಲು ಏರ್. ಇಂದು ಮಾತೆಲ್ಲ ಬರೆಪುನೆಟ್ ಬುದ್ಧಿವಂತಿಕೆ ಬೋಡಾಪುಂಡು. ಗೀತೆರ್ದ್ ಎಂಕುಲು ಜನ್ಮನು ಪಡೆಯೊಂದುಲ್ಲ. ಮಮ್ಮ ರಾಧೆ ಬೊಕ್ಕ ಬ್ರಹ್ಮ ಶ್ರೀಕೃಷ್ಣ ಆಪೆರ್. ಐನೆರ್ದವರ ಇಂದು ಗುಪ್ತ ಪಾತೆರಾದುಂಡತ್ತೆ. ಬ್ರಾಹ್ಮಣರ್ನ ಜನ್ಮನು ಏರ್ಲ ತೆರಿಯೊನ್ರೆ ಸಾಧ್ಯ ಇಜ್ಜಿ. ಕೃಷ್ಣ ಬೊಕ್ಕ ಪರಮಾತ್ಮನ ಪಾತೆರ ಆದುಂಡು. ಬ್ರಹ್ಮ ಕೃಷ್ಣ ಬೊಕ್ಕ ಶಿವ ಬಾಬಾ ಇಂದು ಮಾತ ಪಾತೆರಲು ಗುಹ್ಯವಾದುಂಡು. ಇಂದು ಮಾತ ಪಾತೆರನು ತೆರಿಯುನಾರ್ ಮಸ್ತ್ ಬುದ್ಧಿವಂತರಾದುಪ್ಪೊಡು. ಏರ್ನ ಯೋಗ ಪೂರ್ಣ ಜೋಡಣೆ ಆದುಪ್ಪುಂಡು ಅಕಲ್ನ ಬುದ್ಧಿ ಶ್ರೇಷ್ಠವಾದ್ ಪೋಪುಂಡು. ತಿರುಗುನಂಚಿನಕಲ್ನ ಬುದ್ಧಿಡ್ ಇಂದು ಒರಿಯರೆಗ್ ಸಾಧ್ಯ ಇಜ್ಜಿ. ಬಾಬಾ ನಿಕುಲು ಜೋಕುಲೆಗ್ ಏತೊಂಜಿ ಶ್ರೇಷ್ಠ ಜ್ಞಾನನ್ ಕೊರೊಂದುಲ್ಲೆರ್. ವಿದ್ಯಾರ್ಥಿಲು ತಮ್ಮ ಬುದ್ಧಿನ್ ನಡಪಾವೊಂದುಲ್ಲೆರತ್ತೆ. ಐನೆರ್ದವರ ನಿಕುಲು ಕುಳುದು ಬರೆಯೊಡು. ಶುಭ ಕಾರ್ಯೊಡು ತಡ ಮಲ್ಪೆರೆ ಬಲ್ಲಿ. ಎಂಕುಲು ಸಾಗರನ ಜೋಕುಲು ಎಂಕಲ್ನ ಸಹೋದರ ಸಹೋದರಿಯರನ್ನು ಒರಿಪಾವೊಡು. ಬಡಪಾಯಿಲು ಪೆಟ್ಟು ತಿನ್ನೊಂದುಪ್ಪೆರ್. ಬೀಕಿಯಲು ಈತೊಂಜಿ ಪನೊಂದುಪ್ಪೆರ್ ಪನ್ನಗ ಇಂದೆಟ್ ದಾದನ ಉಂಡು ಪಂದ್ ಬೇತೆಕ್ಲು ಪನ್ಪೆರ್. ಲಕ್ಷಾಂತರ ಪಾಂಪ್ಲೆಂಟ್ ನ್ ಮುದ್ರಣ ಮಲ್ಪುಲೆ. ಗೀತಾ ಪಾಠಶಾಲೆಡ್ ಪಟ್ಟುಲೆ. ಭಾರತದ ಅವಿನಾಶಿ ಖಂಡ ಬೊಕ್ಕ ಸರ್ವೋತ್ತಮ ತೀರ್ಥವಾದುಂಡು. ವಾ ಬಾಬಾ ಮಾತೆರೆಗ್ಲಾ ಸದ್ಗತಿನ್ ಕೊರ್ಪೆರೋ ಆರ್ನ ತೀರ್ಥ ಸ್ಥಾನನ್ ತೋಜಂದೆ ಮಲ್ತುದೆರ್. ಐನೆರ್ದವರ ಆರ್ನ ಪುದರ್ನ್ ಪ್ರಸಿದ್ಧ ಮಲ್ಪೊಡಾಪುಂಡು. ಪೂನು ಪಾಡೊನ್ರೆ ಯೋಗ್ಯರಾವೊಡು. ಒರಿಯೇ ಶಿವ ಬಾಬಾ ಆದುಲ್ಲೆರ್ ಬಾಕಿ ಮಾತಲ ವ್ಯರ್ಥವಾದುಂಡು. ಗೀತಾ ಪಾಠಶಾಲೆಯಂತೂ ಮಸ್ತ್ ಉಂಡು. ನಿಕುಲು ವೇಷನ್ ಬದಲಾವಣೆ ಮಲ್ತೊಂದು ಅಡೆಗ್ ಪೋದು ಐರ್ದ್ ಬೊಕ್ಕ ಭಲೆ ಮೊಕುಲು ಬೀಕೆಲು ಉಂದು ತೆರಿ ತೆರಿಯೊನಡ್. ಇಂಚಿನ ಪ್ರಶ್ನೆನ್ ಬೇತೆ ಏರ್ಲ ಕೇನೆರೆ ಸಾಧ್ಯ ಇಜ್ಜಿ. ಎಡ್ಡೆ ವಿಷಯ. ಶಿವಬಾಬಾ ಬ್ರಹ್ಮನ ಶರೀರೊರ್ದು ಕುಲ್ದು ನಿಕುಲು ಮಾತ ಪಾತೆರೊನು ಪನೊಂದುಲ್ಲೆರ್ ಪಂದ್ ನಿಕುಲು ತೆರಿಯೊಂದುಲ್ಲರ್. ವಾ ಬಾಬಾ ಸ್ವರ್ಗದ ಮಾಲೀಕ ಆದ್ ಮಲ್ಪುವೆರ್ ಆರ್ ಇತ್ತೆ ಬೈದೆರ್. ಓಡೆ ಮುಟ್ಟಗ್ಲಾ ಬ್ರಾಹ್ಮಣರಾಪುಜೆರೋ ಅಡೆ ಮುಟ್ಟ ದೇವತೆ ಆಯೆರೆ ಸಾಧ್ಯ ಇಜ್ಜಿ. ಬ್ರಾಹ್ಮಣ ಕುಲ ದೇವತೆರ್ದ್ಲ ಶ್ರೇಷ್ಠವಾದುಂಡು. ಮಾತೆರ್ನಲ ಆತ್ಮಲ ಪಾವನವಾದುಂಡು. ನಿಕುಲು ಕುಡ ಪೊಸ ಪ್ರಪಂಚಡ್ ಪುನರ್ಜನ್ಮನ್ ದೆತೊನೊಂದುಲ್ಲರ್. ಎಡ್ಡೆ ವಿಷಯ. ರಾತ್ರಿದ ಕ್ಲಾಸ್ 12 ಒಂಜಿ ಅಜಿಪತ್ತೊರ್ಂಬ ನಿಕುಲು ಜೋಕುಲು ಒರಿ ಬಾಬನ ನೆನೆಪುಡು ಕುಲ್ದರ್. ಒರಿಯನ ನೆನೆಪುಡುಪ್ಪೆರೆಗ್ ಅವ್ಯಭಿಚಾರಿ ನೆನಪು ಪಂದ್ ಪನೊಡಾಪುಂಡು. ಒಂಜಿ ವೇಳೆ ಮುಲ್ಪ ಕುಲ್ದಿತ್ತ್ಂಡಲ ಸಹ ಬೇತೆಕ್ಲೆನ ನೆನಪು ಬರ್ಪುಂಡು ಪಂದಿತ್ತ್ಂಡ ವ್ಯಭಿಚಾರಿ ನೆನಪು ಪಂದ್ ಪನೊಡಾಪುಂಡು. ತಿನ್ಪುನವು ಪರ್ಪುನವು ಉಪ್ಪುನವು ಒಂಜಿ ಇಲ್ಲಲ್ ನೆನಪು ಮಲ್ಪುನವು ಬೇತೆಕ್ಲೆನ್ ಐನೆರ್ದಾವರ ಇಂದು ಮೋಸ ಮಲ್ತಿಲಕಾಂಡತ್ತೆ. ಓಡೆ ಮುಟ್ಟ ಭಕ್ತಿನ್ ಸಹ ಒರಿ ಬಾಬನೊಟ್ಟಿಗೆ ಮಲ್ಪುವೆರ್ ಅಡೆ ಮುಟ್ಟ ಅವ್ಯಭಿಚಾರಿ ಭಕ್ತಿಯಾದಿತ್ತುಂಡು ಕುಡ ಬೇತೆಕ್ಲೆನ್ ನೆನಪು ಮಲ್ಪುನೆರ್ದಾವರ ಭಕ್ತಿ ಅವ್ಯಭಿಚಾರಿ ಆದುಂಡು. ಇತ್ತೆ ನಿಕುಲು ಜೋಕುಲೆಗ್ ಜ್ಞಾನ ತಿಕ್ಕ್ದ್ಂಡ್ ಒರಿ ಬಾಬಾ ಏತೊಂಜಿ ಅದ್ಭುತವಾಯಿನ ಕಾರ್ಯನ್ ಮಲ್ಪುವೆರ್. ಎಂಕ್ಲೆನ್ ವಿಶ್ವದ ಮಾಲೀಕ ಆದ್ ಮಲ್ಪುವೆರ್. ಐನೆರ್ದಾವರ ಆರ್ನೊಟ್ಟಿಗೆ ನೆನಪು ಮಲ್ಪೊಡು. ಎನ್ನಕುಲು ಪಂದ್ ಒರಿಯೇ. ಶಿವಬಾಬನ ನೆನಪು ಮರತು ಪೋಪುಂಡು ಪಂದ್ ಜೋಕುಲು ಪನ್ಪೆರ್. ವಾಹ್ ಪಂದ್ ಬಾಬಾ ಪನ್ಪೆರ್ ಭಕ್ತಿ ಮಾರ್ಗೊಡ್ಲಾ ಎಂಕುಲು ಒರಿಯನೇ ಭಕ್ತಿ ಮಲ್ಪ ಪಂದ್ ಪನ್ಲೆ. ಆರೇ ಪತಿತ ಪಾವನ ಬೇತೆ ಏರೆನ್ಲಾ ಸಹ ಪತಿತ ಪಾವನೆ ಪಂದ್ ಪನಿಯೆರೆ ಸಾಧ್ಯ ಇಜ್ಜಿ. ಒರಿಯಗೆ ಪನೊಡಾಪುಂಡು ಐನೆರ್ದಾವರ ಆರೇ ಶ್ರೇಷ್ಠಾತಿ ಶ್ರೇಷ್ಠ ಆದುಲ್ಲೆರ್. ಇತ್ತೆ ಭಕ್ತಿದ ಪಾತೆರಜ್ಜಿ ಜೋಕುಲೆಗ್ ಜ್ಞಾನ ಉಂಡು. ಜ್ಞಾನ ಸಾಗರನ್ ನೆನಪು ಮಲ್ಪೊಡು ಭಕ್ತಿ ಮಾರ್ಗೊಡು ಪನ್ಪೆರ್. ನಿಕುಲು ಬತ್ ಈರ್ ಬತ್ತರ್ಡ ಎಂಕುಲು ಇರೆನೇ ನೆನಪು ಮಲ್ಪ ಐನೆರ್ದಾವರ ಈ ಪಾತೆರೊನು ನೆನಪು ಮಲ್ತೊನೊಡು. ಪ್ರತಿ ಒರಿಲ ತಮ್ಮ ಅಕ್ಲೆನ್ ಅಕುಲೇ ಕೇನೊನ್ಲೆ. ಎಂಕುಲು ಒರಿ ಬಾಬಾನ ನೆನಪು ಮಲ್ಪನೆ ಅತ್ತ್ ಮಸ್ತ್ ಮಿತ್ರ ಸಂಬಂಧಿನ ನೆನಪು ಮಲ್ಪೆನೆ. ಒರಿ ಬಾಬನೊಟ್ಟಿಗೆ ಮನಸ್ಸನ್ನು ದೀವೊಡು. ಒಂಜಿ ವೇಳೆ ಮನಸ್ಸು ದಾದಾಂಡಲ ಬೇತೆ ಕಡೆ ಪೋಂಡು ಪಂದಿತ್ತಂಡ ನೆನಪು ವ್ಯಭಿಚಾರಿಯಾದ್ ಬುಂಡು. ಬಾಬಾ ಪನ್ಪೆರ್ ಜೋಕ್ಲೆ ಎನನ್ ಒರಿಯನೇ ನೆನಪು ಮಲ್ಪುಲೆ. ಐರ್ದೊಕ್ಕ ನಿಕ್ಲೆಗ್ ಅಲ್ಪ ದೈವಿ ಸಂಬಂಧ ತಿಕ್ಕುಂಡು. ಪೊಸ ಪ್ರಪಂಚೊಡು ಮಾತಲ ಪೊಸತೆ ತಿಕ್ಕುಂಡು. ನಿಕ್ಲೆನ ನಿಕುಲು ತೂವೊನ್ಲೆ ಯಾನ್ ಏರೆನ್ ನೆನಪು ಮಲ್ಪೆ. ಬಾಬಾ ಪನ್ಪೆರ್ ನಿಕುಲು ಪಾರಲೌಕಿಕ ಬಾಬಾ ಆಯಿನ ಎನನ್ ನೆನಪು ಮಲ್ಪುಲೆ. ಯಾನೇ ಪತಿತ ಪಾವನ ಆದುಲ್ಲೆ ಪ್ರಯತ್ನ ಮಲ್ತುದು ಬೇತೆ ಕಡೆರ್ದ್ ಬುದ್ಧಿಯೋಗನು ದೂರ ಮಲ್ತುದು ಬಾಬಾನ ನೆನಪು ಮಲ್ಪುಲೆ. ಏತ್ ನೆನಪು ಮಲ್ಪುವರೋ ಆತ್ ಪಾಪ ಭಸ್ಮ ಆಪುಂಡು. ಎಂಕುಲು ಏತ್ ನೆನಪು ಮಲ್ಪೆನೋ ಆತ್ ಬಾಬಲ ಸಹ ನೆನಪು ಮಲ್ಪೆರು ಪಂದತ್. ಬಾಬಾ ದಾನೆ ಆರ್ಡಪ್ಪುನಂಚಿನ ಪಾಪನು ತುಂಡು ಮಲ್ಪೊಡುಂದಿಜ್ಜಿ. ನಿಕುಲು ಪಾವನೆಯರೆ ಮುಲ್ಪ ಕುಲ್ದರ್. ಶಿವಬಾಬಲ ಸಹ ಮುಲ್ಪೊಲ್ಲೆರ್ ಅರೆಗ್ ತನ್ನದೇ ಆಯಿನಂಚಿನ ಶರೀರ ಇಜ್ಜಿ. ಬಾಬಾ ಶರೀರನು ಲೋನ್ ದೆತೊಂದೆರ್. ನಿಕುಲು ಬಾಬನ ಜೊತೆ ಪ್ರತಿಜ್ಞೆ ಮಲ್ತುದರ್ ಬಾಬನೇ ಈರ್ ಬೈ ನಿಕುಲು ಬೈದಿನೇ ಆಂಡ ಎಂಕುಲು ಈರ್ನಾರಾದ್ ಪೊಸ ಪ್ರಪಂಚದ ಮಾಲೀಕ ಆಯಿನೆರ್ದಾವರ ನಿಕುಲು ಮನಸ್ಸುಡು ಕುಲ್ದರ್ ಕೇನೊನ್ಲೆ. ಬುದ್ಧಿಯೋಗದ ಜೋಡಣೆ ಗಳಿಗೆ ಗಳಿಗೆ ಬಾಬರ್ದ್ ತುಂಡಾದುಪ್ಪುಂಡು ಪನ್ಪುನಂತೂ ನಿಕ್ಲೆಗ್ ತೆರಿದುಂಡು. ಬಾಬಾಗ್ಲ ತೆರಿದುಂಡು ಬುದ್ಧಿ ಯೋಗನು ಜೋಡಣೆ ಮಲ್ಪುಲೆ ನೆನಪು ಮಲ್ಪುವೆರ್. ಕುಡ ಬುದ್ಧಿಯೋಗದ ಜೋಡಣೆ ತುಂಡಾಪುಂಡು ಜೋಕುಲು ನಂಬರ್ ವಾರು ಪುರುಷಾರ್ಥ ಅಂತೂ ಮಲ್ಪುವೆರ್. ಎಡ್ಡೆ ನೆನಪುಡಿತ್ತಿನೇ ಆಂಡ ರಾಜವಂಶೋಡು ಬರ್ಪೆರ್. ನಿಕ್ಲೆನ್ ನಿಕುಲು ಪರಿಶೀಲನೆ ಮಲ್ತೊಂದು ಉಪ್ಪುಲೆ ಡೈರಿ ದೀಲೆ. ಇಡೀ ದಿನೊಟ್ಟು ತನ್ನ ಬುದ್ಧಿ ಓಡೋಡೆಗ್ ಪೋದಿತ್ತು ಐರ್ದ್ ಬೊಕ್ಕ ಬಾಬಾ ತೆರಿಪದು ಕೊರ್ಪೆರ್. ಆತ್ಮೋಡು ಮನಸ್ಸು ಬುದ್ಧಿ ದಾದ ಉಂಡೋ ಅವು ಬಲ್ತೊಂದುಪ್ಪುಂಡು. ಈ ರೀತಿ ಬಲ್ಪುನೆರ್ದಾವರ ನಷ್ಟ ಆಪುಂಡು ಪಂದ್ ಬಾಬಾ ಪನ್ಪೆರ್. ಎನನ್ ನೆನಪು ಮಲ್ಪುನೆರ್ದಾವರ ಮಸ್ತ್ ಲಾಭ ಉಂಡು. ಬಾಕಿ ಮಾತಲ ನಷ್ಟನೇ ನಷ್ಟವಾದುಂಡು. ಮುಖ್ಯವಾದ ಒರಿಯೇ ಒರಿಯನನೇ ನೆನಪು ಮಲ್ಪೊಡು. ತನ್ನ ಮಿತ್ತ್ ಎಚ್ಚರ ದೀವೊಡು. ಹೆಜ್ಜೆ ಹೆಜ್ಜೆಡ್ಲ ಲಾಭ ಉಂಡು ನಷ್ಟಲ ಉಂಡು. 84 ಜನ್ಮಲು ದೇಹದಾರಿನ ನೆನಪು ಮಲ್ತುದು ನಷ್ಟ ಆಂಡಲ ಪಡೆಯುವುದಾದುಂಡು. ಒಂಜೊಂಜಿ ದಿನ ಕಳೆದು 5000 ವರ್ಷಗಳು ಕಳೆದು ಪೋಂಡು. ಐನೆರ್ದಾವರ ನಷ್ಟನೇ ಆಂಡ್. ಇತ್ತೆ ಬಾಬಾ ನೆನಪು ದೀದ್ ಲಾಭವನ್ನು ಪಡೆಯೊಡಾಪುಂಡು. ಆ ರೀತಿ ವಿಚಾರಸಾಗರ ಮಂಥನ ಮಲ್ಪುಲೆ. ಜ್ಞಾನ ರತ್ನನು ದೆಪ್ಪೊಡು. ಬಾಬನ ನೆನಪುಡು ಏಕಾಗ್ರ ಚಿತ್ತ ಆದುಪ್ಪೊಡು. ಕೆಲವು ಜೋಕುಲೆಗ್ ಕವಡೆನ್ ಸಂಪಾದನೆ ಮಲ್ಪುನನೆ ಚಿಂತೆ ಉಪ್ಪುಂಡು. ಮಾಯೆ ವ್ಯಾಪಾರದ ವಿಚಾರವನ್ನು ದೆತ್ತೊಂದು ಬರ್ಪುಂಡು. ಶ್ರೀಮಂತೆರೆಗ್ ಮಸ್ತ್ ವಿಚಾರಗಳು ಬರ್ಪುಂಡು. ಬಾಬಾ ಎಂಚಿನ ಮಲ್ಪುವೆರ್ ಬಾಬನೆದುರು ಬಾಬನವು ಏತೊಂಜಿ ಎಡ್ಡೆ ವ್ಯಾಪಾರ ಆದುಂಡು. ಮೋಸ ಪೋಪುನಕಲ್ನ ಅವಶ್ಯಕತೆನೇ ಇಜ್ಜಿ. ಏರ್ ವ್ಯಾಪಾರಿಲು ಬರೊಂದುಪ್ಪುವೆರ್ ಅಕ್ಲೆನ್ ನಿಕುಲು ವ್ಯಾಪಾರಿಯೋ ಅತ್ತ್ ಏಜೆಂಟ್ ಆದುಲ್ಲರೋ ಪಂದ್ ಕೇನೊಂದಿತ್ತರ್. ವ್ಯಾಪಾರೊನು ಮಲ್ತೊಂದಿತ್ತ್ಂಡಲಾ ಬುದ್ಧಿಯೋಗನು ಬಾಬನ ಜೊತೆ ಜೋಡಣೆ ಮಲ್ಪೊಡಾಪುಂಡು. ಇತ್ತೆ ಕಲಿಯುಗ ಪೂರ್ಣ ಆದ್ ಸತ್ಯಯುಗ ಬರೊಂದುಂಡು. ಪತಿತೆರಂತೂ ಸತ್ಯಯುಗಟ್ ಪೋಯೆರೆನೇ ಸಾಧ್ಯ ಇಜ್ಜಿ. ಏತ್ ನೆನಪು ಮಲ್ಪುವರೋ ಆತ್ ಪವಿತ್ರ ಆದುಪ್ಪರು. ಪವಿತ್ರತೆಡ್ದ್ ಧಾರಣೆಲಾ ಎಡ್ಡೆ ಆಪುಂಡು. ಪತಿತೆರಂತೂ ನೆನಪು ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಧಾರಣೆಲ ಸಹ ಆಪುಜಿ. ಕೆಲವರೆಗ್ ಅದೃಷ್ಟದ ಅನುಸಾರ ಸಮಯ ತಿಕ್ಕುಂಡು. ಪುರುಷಾರ್ಥನು ಮಲ್ಪೆರ್. ಕೆಲವರೆಗಂತೂ ಸಮಯನೇ ತಿಕ್ಕುಜಿ. ನೆನಪುಲ ಸಹ ಮಲ್ಪುಜೆರ್. ಕಲ್ಪದ ಪಿರವುಡು ಏತ್ ಪ್ರಯತ್ನ ಮಲ್ತುದೆರೋ ಆತೆ ಇತ್ತೆಲ ಪ್ರಯತ್ನ ಮಲ್ಪೆರ್. ಪ್ರತಿ ವರ್ಲ ಅಕಲ್ನೊಟ್ಟಿಗೆ ಪ್ರಯತ್ನ ಮಲ್ತೊಂದು ಉಪ್ಪೊಡಾಪುಂಡು. ಸುರುಕು ವ್ಯವಹಾರೊಡು ನಷ್ಟ ಆಂಡ ಈಶ್ವರನ ಇಚ್ಛೆ ಆದುಂಡು ಪನ್ನೊಂದಿತ್ತೆರ್. ಇತ್ತೆ ಡ್ರಾಮಾ ಪಂದ್ ಪನ್ಪೆರ್. ಕಲ್ಪದ ಪಿರವುಡು ಎಂಚಿನ ಆದಿತ್ತುಂಡೋ ಅವ್ವೇ ನಡಪುಂಡು. ಇತ್ತೆ 4 ಗಂಟೆಲು ನೆನಪು ಮಲ್ತಡ ದುಂಬುದ ಕಲ್ಪೊಡು ಎಚ್ಚ ಮಲ್ಪುವೆ ಪಂದತ್ ಶಿಕ್ಷಣ ಮಲ್ಪೊಡಾಪುಂಡು ಕೊರೊಡಾಪುಂಡು. ಇತ್ತೆ ಪುರುಷಾರ್ಥ ಮಲ್ತಡ ಕಲ್ಪ ಕಲ್ಪಲ ಎಡ್ಡೆ ಪುರುಷಾರ್ಥ ಉಪ್ಪುಂಡು. ಆಯಿನೆಡ್ದಾವರ ನಿಕ್ಲೆನ್ ನಿಕುಲು ತೂವೊನ್ಲೆ ಎನ್ನ ಬುದ್ಧಿ ಒಲ್ಪೊಲ್ಪ ಪೋವೊಂದುಂಡು. ಮಲ್ಲ ಯುದ್ಧೊಡು ಮಸ್ತ್ ಎಚ್ಚರ ವಹಿಸೊನೊಡಾಪುಂಡು. ಎಡ್ಡೆ ವಿಷಯ ಆತ್ಮಿಕ ಜೋಕುಲೆಗ್ ಆತ್ಮಿಕ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಶುಭರಾತ್ರಿ. ಧಾರಣೆಗಾದ ಮುಖ್ಯ ಸಾರ ಬುದ್ಧಿವಂತೆರಾಯರ ನೆನಪುರ್ದು ತಮ್ಮ ಬುದ್ಧಿನ ಪಾವನವಾದ್ ಅತ್ತಂಡ ಪಾರಸಾದ್ ಮಲ್ತೊನೊಡು. ಬುದ್ಧಿನ ಅಲ್ಪ ಮುಲ್ಪ ತಿರ್ಗಾಯರ ಬಲ್ಲಿ. ಬಾಬಾ ಎಂಚಿನ ಪನ್ಪೆರೋ ಐತ ಬಗ್ಗೆ ವಿಚಾರ ಮಲ್ಪೊಡಾಪುಂಡು. ರಡ್ಡ್ ಭ್ರಮರಿಯಾದ್ ಜ್ಞಾನಧ್ವನಿ ಮಲ್ಪುಲೆ. ನರಕವಾಸಿ ಕೀಟನು ದೇವಿ ದೇವತೆಯಾದ್ ಮಲ್ಪುನ ಸೇವೆ ಮಲ್ಪೊಡಾಪುಂಡು. ಶುಭ ಕಾರ್ಯೊಡು ತಡ ಮಲ್ಪೊಚ್ಚಿ ತಮ್ಮ ಸಹೋದರ ಸಹೋದರಿಯನ್ನು ಒರಿಪಾವೊಡು. ವರದಾನ ಸಮಾನತೆಯ ಭಾವನೆ ಪುನಗಲ ಸಹ ಪ್ರತಿ ಹೆಜ್ಜೆಡು ವಿಶೇಷತೆದ ಅನುಭವ ಮಲ್ಪವನಂಚಿನ ವಿಶೇಷ ಆತ್ಮಭಾವ. ಪ್ರತಿಯೊಂಜಿ ಜೋಕ್ಲೆಡ ತಮ್ಮ ತಮ್ಮ ವಿಶೇಷತೆ ಉಂಡು. ವಿಶೇಷ ಆತ್ಮದ ಕರ್ಮಲ ಸಾಧಾರಣ ಆತ್ಮರ್ದುಲ ಭಿನ್ನವಾದುಂಡು. ಪ್ರತಿಯೊರಿಯರ್ಲ ಭಾವನೆ ಅಂತೂ ಸಮಾನತೆ ದೀವೊಡು. ಆಂಡ ಮೊಕುಲು ವಿಶೇಷ ಆತ್ಮ ಪಂದ್ ತೋಜಡ್. ವಿಶೇಷ ಆತ್ಮ ಅರ್ಥಾತ್ ವಿಶೇಷವಾದ ಮಲ್ಪುನಕುಲು ಕೇವಲ ಪನ್ಪುನಕುಲತ್. ಅಕ್ಲೆಡ್ದ್ ಮಾತೆರ್ಗ್ಲ ಅನುಭವ ಆಪುಂಡು. ಮೊಕುಲು ಸ್ನೇಹದ ಭಂಡಾರವಾದುಲ್ಲೆರ್. ಪ್ರತಿ ಹೆಜ್ಜೆಡ್ ಪ್ರತಿ ಸೃಷ್ಟಿಡ್ ಸ್ನೇಹದ ಅನುಭವ ಆವಡ್. ಇಂದುವೇ ವಿಶೇಷತೆಲ ಆದುಂಡು. ಸ್ಲೋಗನ್ ಸೃಷ್ಟಿದ ಅಂತ್ಯಗು ಸುರುಕು ತಮ್ಮ ಕೊರತೆಲು ಅಂಚನೆ ಬಲಹೀನತೆದ ಅಂತ್ಯ ಮಲ್ಪುಲೆ. ಅಚ್ಚ ಓಂ ಶಾಂತಿ.